ದಾತ ಮಗವು ಅಚ್ಚುಗು ಬೇಜಾರಾവുന്നുണ്ട്. അതിനൊട്ടിക്ക് നീത്താൾ. ಓ ದಮ್ಮಿ. ಹಾಯ್ ಮಾತರಿಕ್ಲ, ನಮಸ್ತೆ. ಇನಿ daily life vlog ಮಂತೊಂದುಲ್ಲೆ. And ಐತ ಒಟ್ಟಿಗೆ ಇನಿ ಮಾಮಿನಾಕ್ಲೆ ಪೋಂದುಲ್ಲೆರ್, ಬೊಂಬಾಯಿ ಮಾಮಿನಾಕ್ಲೆ ಮೊನ್ನೆ ಬತ್ತಿತ್ತೇರು. ಸೊ ಇನಿ ಪೋಂದುಲ್ಲೇರು. Almost one week ಜಾಸ್ತಿ ಅಂಡ್ ಬರ್ತದೆ. 15 ಬೈತೆ, 15 ದಿನ ಆತಜಿ, 10 ದಿನ ಅವು. ಸೊ ಇನಿ ಅಕ್ಲೆ ಪೋಪಿನ ವ್ಲಾಗ್. ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿಜರ್, ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ. ಅಂಚೆನೆ VJ Kavitha's world and VJ Kavitha's Tulu tax ರಡ್ಡ್ channel subscribe ಅಂತ ಸಪೋರ್ಟ್ ಅಂಪ್ಲೆ ಪನ್ನೊಂದು ಬಲೆ ವ್ಲಾಗ್ ಶುರು ಮನ್ಪುಗ. ಎಸ್, ವ್ಲಾಗ್ ಸ್ಟಾರ್ಟ್ ಪ್ರತಿ ಸಲ ಪನ್ಪ ಇಂಕ್ಲೆಲ್ಲ ಅಮ್ಮ ಮನ್ಪಿನ ಚಿನ್ನ ಅಮ್ಮ natural hair shampoo ಅನ್ನೋದು dandruff, long hair, thick hair, black hair, shine hair ಮಾತೆಗಳ help ಆಪುಂಡು. ಸೊ ನಿಕ್ಲಿಕ್ಲ ಬೋರ್ಡ್ ಇದ್ರೆ description phone number WhatsApp hi ಬಂದ್ ಮೆಸೇಜ್ ಮಾಡಿ ನಿಕ್ಲಿಕ್ ಮಾತಾ ಡೀಟೇಲ್ಸ್ ಬರ್ಪುಂಡು. And more reviews and updates ಗಾದ್ ಅಮ್ಮ natural hair shampoo insta page ಉಂಡು. ಸೊ ಚೆಕ್ ಮಾಡ್ತಾಳೆ. ಹಾ ಬಚಾವ್ ಬಿದಾಡೊಂದುಲ್ಲೆ, ಪುಟ್ಟಿ ಬೇಪೆಲ್ಲ ಬಿದಾಡೊಂದುಲ್ಲೆ, ಪ್ರಿಯಕ್ಕಲ ಬಿದಾಡಿಯರು ಅತ್ತ ವಿಶಾಲ್ ಮನೆಯಪ್ಪ. ಓ ಬರ್ಲ. Next year. Next year ದಾಲ ಎಡ್ಡೆಜ್ಜಂಗಿ ಇಲ್ಲ ಡೋಪ್ಲ ಕೋಪಿ ಓಪನ್ ಟ್ರೈನ್. ಹಾ, ಎಂಜ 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 ನೀ ಎಂಜ ಬನ್ನಿ. Thank you so much. Chiru bro, next. Next year. Next year. ಓ ನಾಯಿ. ಯಾ. ದಾತಯ್ಯ. ಓ ಸಂತೆ ಇಂಚ ತೂಲ ಐನ್ ಬುಡ್ದೋಲ. ಪೂರಾ ತಾತ ಮಗವು ಪೂಪಿಯಾ? Wow. Sweet flower. ಹಾ, ಬ್ರಿಂಗ್ ಬ್ರಿಂಗರಾಜ್. ದೈ ದೈ ಕೊರಂದುಲ್ಲೇರು ಅಮ್ಮ. ತಾತ ಮಗವು. ಒಂದು ಪೂರಾ oil. Bye, Lachu. See you. Good night. Time. Wow, so sweet. This is so cute. ಎಂಕು ಕೊರು. Thank you. ಯಾವ ಐತೆ? Welcome ಬನ್ನ. ನೆಕ್ ರಡ್ಡು ಲೋಟ ನೀರು, ಎಣ್ಣೆ ಪಾಡು. ಹಾ, ಪೈಲ ವಾಶ್ ಮಾಡ್ಕೊಡ್ತಾ. ನೆಕ್ದು ಕೊರ್ಪ ನೇನ್ ಪಾಟೋನು. ಎಣ್ಣೆ ಮಲ್ಪೆರೆ ಕಂದಮ್ಮ. ಓ ಕಂದಮ್ಮ, ಬಲ್ಲಿ ಅವ ಪಿಯ ಪೂಪುನಗೆ, ಪಿಯ ಪೂಪುನಿಗೆ ನನ್ನ ಬಪ್ಪುಜೇರು ಉಂತುಲೆ ಪಲ್ಲೆ ಪೋಚಿ ಪಲ್ಲೆ. See you. ನಾನು ಹೋಗ್ರೆ ಮುಂಬೈ. ಅಚ್ಚು they ಕಂದಮ್ಮ. ಓ ಕಂದಮ್ಮ, ಮುಲ್ತುಲೆಗೆ ಮೂತೂಲೆ ಓ ನಾಯಿ ಇಂಜೆಯಾ? ಓ ದಾಯ್ತು ಬತ್ತೊಂದು ನೀಯಾ ಒಲ್ಪ ಒಲ್ಪಗೆನಾ ಬೊಲ್ಪ ಒಲ್ಪ ಬಾರಂದಲ್ಲೇ. ಎಲ್ಲಾರು ನೋಡಿ ಕವಿತಾ ನಾ ಬಂದ್ಬಿಡೆ. ನ ಕರ್ಮ ನಿನ್ನ. ಹಚ್ಚು ಬಲ ಚೂರು ಬರ್. ನೀರ್ ಮಗವು ನೀರು ಅಲ್ಲೇ ಗೊತ್ತಾ ಬಂದುಲ್ಲ ಹಾಲು ಹಾಲು. ಗಣೇಶನ ಮಗ ನೀರು. ಹ್ಮ್ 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 ಬೈ ಮಿಮ್ಮಿ ಬೇರೆ ಬೈ. ರೂಬಿಗೆ ಬಾಯ್ ಮಂತಂದ್ರಲ್ಲಿ ದಮ್ ಇಡಲೆ. ಹಾ, ಎಂಚಾಡು? ಮಾಣಿ ಸೂಪರ್. ಹಾ, ಊರು? ಊರು ಊರು ನಮ್ಮನೆ. ಹ್ಮ್, ಸೂಪರಾ ಮನೆಯಪ್ಪ? ನಮ್ಮನೆಯವರು ನಾನು ನೆಕ್ಸ್ಟ್ ಅದಕ್ಕ. Next year. ಖುಷಿ ಆಗಿ ಬರ್ತದೆ ಇಂಚ ಬರ್ಪಣಿ ಕೊಡು ಒಯ್ಕೊಡು. ಉಲ್ಲೆತಾ. ನೆಕ್ಸ್ಟ್ ಬರ್ತೀನಿ. ಟಿಕೆಟ್ ಕ್ಯಾನ್ಸಲ್ ಅನ್ಲಿ. ಬಚ್ಚಿ ಬಚ್ಚಿ. ಬರ್ಸಗೆ ಎನಿ ಬಾರಾಪುಜಿ ಎಡ್ಡ ಅವಳು. ಇಡ್ಲಿ ಒಂಜಿ ಕೊಟ್ಟು. ಲಚ್ಚುಗು ಬೇಜಾರಾವೊಂದುಂಡು ಐನೊಟ್ಟಿಗೆ ಇತ್ತಲ್. ಲಚ್ಚು ಏರ್ ಮಗವು ಏರು ವಿಶಾಲ್ ಚಿಕ್ಕನಾ? ಉಂಡೆ ತಿರ್ಗೊಂದೆಲೆ ಮಂಗೆ. ಎಂಚಾತಂತೊಲಿ ಕೆಸಾರು ಫುಲ್ ಎಂಕ್ಲೆಗ್ ನೆಟ್ಟೆ ಕೆಸಾರು ಒಸಾರು ಪೂರ ಜಾಸ್ತಿ ಬರ್ತದೆ. ಈ ಸರ್ತಿ నేను ಕಟ್ಟುಜಿ, ಇಡೀ ಜಾಲ್ಗ್ ಬರ್ತದು ಒಂಚಿ ಕಟ್ನೆಟಾನ್ ಆಯಿಲ್ ಮನ್ಪೆರೆ ಉಂಡೈಕ್ ಬರ್ಕ ಪೂರ ಆತನ ಅಲ್ಲ. ತುಕ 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 ಅಲ್ಲ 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 ಕದುರು ನೀರು ಏಪಲ ಬುಲ್ತೊಂದೇ ಪುಣೆ ಮುಂಜೋ. ಫೋಟೋ ಇಬೋಡ ಯಾನ್ ಫೋಟೋ ಗಂಟೆ ಬಿಟ್ಟೆ ಮಾತಾದು ಬಿದಾಡಿ. ಲಚ್ಚಿಗೆ ಬಾರಿ ಬೇಜಾರ್ ಅತ್ತಕಂದಮ್ಮ. ಲಚ್ಚು, ಓ ಲಚ್ಚು, ಪೋಪುನಿ ಮಗ. ವಿಶಾಲ್ ಚಿಕ್ಕ ಪೋಪುನಿಗೆ, ಪಿಯಾ ಪೋಪುನಿಗೆ. ಬಲ್ಲೆ ಬಾಂಬೆ ಇದೀಗ ಅಡ್ರೆಸ್. ಈ ಪೋಯ ನಿನ್ನ ಕಾರ್ ಯಾಂದ ಇವತ್ತು ಪೋ. ಈ ಎನ್ನ ಕಾರ್ ಬತ್ತರು ಗೊತ್ತುಂಡಾ? ಹಾ, ಪ್ರೀತಿ ಆಶೀರ್ವಾದ. ಪ್ರೀತಿಗೆ ಪುದರ್ ಎತ್ತೇರು. ಪ್ರೀತಿ ಆಶೀರ್ವಾದ. ನನ್ನೊಲ ಬಲೆ. ಹಾ. ನೆಕ್ಸ್ಟ್ ಒಂಜಿ ಬಾಬೆ ದೊಟ್ಟಿಗೆ ಬಲೆ ಬೇಬಿ ಇಜ್ಜ. ಈ ಕೇರ್ ಮನ್ಪ ಬಕಾನ್ ಕರ. ಆ ವಾವ್, ಏನ್ ಕೇರ್ ಮನ್ಪೆ ಕನಲೆ. ಆ ವಾವ್, ಅತ್ತೆ ಎನ್ನ ಮಗಲೆ ನೀತು ಸೋಕು ತೂವನ್ ಮಾರು ಇರ್ನ ಮಗಲೆ ತೂವನ್ ಬಾಲೆನು. ನಿಕ್ಕು ಕೇರ್ ಮನ್ಪರ. ಲಚ್ಚು ಗುರು ಅಪ್ಪುಂಡ ಅನ್ಪುನು. ವಿಡಿಯೋ ಕಾಲ್ ಮನ್ಪುಲೆ, ಬಾಂಬೆಗ್ ಬಲೆ. ಪಿಯಾ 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 ಅಂದು. ಯಾನ್ ಲೈಕ್ ಅಲೆ ಮಿಸ್ ಮನ್ಪುನ್. Bye Lachchu, see you next year. Bye, thank you so much. See you next year. ಹೋಯ್ ಆಲಿತರಿಗೆ ಗೊತ್ತು ಜಲಗಿತ್ತರಿಗೆ ಪೋಪುನ. ದಮ್ಮಿ ಪೋಪುನಿ ಲಚ್ಚು, ದಮ್ಮಿ ಪೋಪುನಿ ಅಲ್ಲ, ದಮ್ಮಿ ಪೋಪುನಿ, ದಮ್ಮಿ ಪೋಪುನಿ. ಅವು ದಮ್ಮಿ ಓಡೆ ಪೋಪುನಿ. ನಮ್ಮ ಸ್ಕೂಲ್ಗೆ ಹೋಗ್ಬನ್ನಿ. ಅಲ್ಲ, ದಮ್ಮಿ ಸ್ಕೂಲ್ಗೆ ಹೋಗ್ಬಿಟ್ಟಿಗೆ ಚಾಲೆ ಚಾಲೆಗೆ ಇರ್ ಪೋಪರೆ, ಇರ್ ಪೋಪರೆ. ಸ್ವಲ್ಪ ಕೊಡ್ಲೇಗ ತನಕ ಬರ್ತಾ ಇದ್ದೆ. ಚಲೋ, ಬಾಯ್. आओ, बॉम्बे आओ. ಬಲಾ. ಓ ದಮ್ಮಿ. ಕಮ್ಮಿ ಇವಲ್ ಬೆತ್ತ ಮರದ ಅಲ್ಪ ಯಾನ್ ಅಲ್ಪ ನುಲ್ಲ ಅಂದ ಮನೆ. ಇದಾನೆ ಕಣ್ಣು ನಿಲ್ಕೆ ಅದು ಜಿನ್ನ. ಬಚ್ಚಿ ಯಪ್ಪಲ ಬಲ್ಪರ ಬಲ್ಲ ತಪ್ಪ. ಕತ ಕತ ಕ ಸರಿ ದಪ್ಪ. ಹಾ ಆನ್ ಬಲ್ಪು. ಅಂದ್ ಈರ್ ಬೊಚ್ಚಿ ಮಗ, ಈರೆಂಕ ಬೋಡತೆ, ಈರೆಂಕ ಬೋಡತೆ. ಗಣೇಶನ ಗಾಡಿ ಗಡಪುರ, ಗಣೇಶನ ಗಾಡಿ ಗಡಪುರ. ಈರ್ ಎಂಕ್ ಬೋಡತೆ, ಏ ಈರ್ ಎಂಕ್ ಬೋಡತೆ, ಪೋಂಡ ಎಂಕ್ ಬೋಡತೆ ಇರು. ದಮ್ಮಿ. ನೀಕು ಅಂತೆ ಕಮ್ಮಿ ಹಂಗ ಪಾಡ್ಲಿ ಬಾಲಿದ ಎಡ್ಡೆ ಎಡ್ಡೆ ಡ್ರೆಸ್ ಮಂತದ ಎಡ್ಡೆ ಪರ ಮಂತ ಫೋಟೋ ಬಂದ್ ವಿಡಿಯೋ ಮಾಡ್ಕೊಡು. ಹಾ. ಇಂದು ಶುಕ್ರವಾರ. ನಾಳೆ ಶನಿವಾರ ಉಂಟು. ಆಂಟಿ को बाय बोल. चंद्रा आंटी को बाय बोल. बाय बाय ಅಕ್ಕ. ಬರ್ಪಿದ್ದ ಗಾಡಿ ಕಡಪುಡುವೆ. ಇತ್ತ ಬರ್ಪೇನ. ಬಾಯ್ ಮಾ, ಬಾಯ್ ಮಕ್ಕ. Bye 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 bye. ಬಾಯ್ ಲಚ್ಚು. ಗಾಡಿ ಕಡಪು, ಗಣೇಶನ ಕಡಪುಡುವೆ. ಸಚಿನ್, ಚಂದಕ್ಕ, ಸಂಜು.